Hello guys, நம்ம தூரம் ஓப்பன் பண்ணுனா மங்களூரு பைக் கம்பெனிக்கு போப்புனே, தாய்த்திரு போப்புனே பண்ணுண்டா லாரிடு போப்புனே. எனக்கு first time long லாரிடு போப்புனே, அவ்வளோ ஃபஸ்ட் டைமு போப்புனே. பலே மாத்தேரில் பல்லே இதை கண்டேத்து கண்டனோட கரெக்டு நாலு நாள் வந்து பார்த்துன்னு நம்ம இந்த சீத லாரிடு போய் தாய்த்ததை லோடு பண்ணுண்டா மரத்தை பொடி வேஸ்ட்டு பண்ணது ஐநா லோடு. நம்ம இந்த சீத மங்களூரு பைக் கம்பெனிக்கு போய் மாத்தேரில் பல்லே friends. Hello guys, ನಮಸ್ಕಾರ. ಏನಂದ್ರೆ ಅಶ್ವಥ್ ಅಂಚೆ ನಮ್ಮ ಇಲ್ಲಿ ಲಾರಿ ಅಂಚನೆ ಯಾರು ನಡ್ಕೊಂಡು ಬರೋಂತಾನೆ ಹೋಟೆಲ್ಗೆ ಚಾ ಬೇರೆ ಹೋಗ್ತಾನೆ. ಅಪ್ಪ ಕಂಪೇರಿಸಿ ಕೆರೆ ಬೇರೆ ವರ ಕುಡ್ಲ ಲಾರಿ ಟ್ರಿಪ್ ಹೋಗಿ ಫಸ್ಟ್ ಟೈಮ್ ಹೋಗ್ನೆ ಲಾರಿ ಡ್ಯಾನ್ ಕುಳ್ಳುದು ನಮ್ಮ ನಮ್ಮೊಟ್ಟಿಗೆ ಅನ್ಯ ಸಂತೋಷ ಅಣ್ಣೆ. ನಾಳೆ ಐವಾನಗ ನಮ್ಮೂರುಡ್ದು ಪಿದಾಡಿಯ ನಮ್ಮೂರುಡ್ದು ಬೈಕಂಪಾಡಿ ಮಂಗಳೂರುಗು ಲೋಡು. ಬೈಕಂಪಾಡಿಗೆ ನಮ್ಮೂರುಡ್ದು ಏತು ಕಿಲೋಮೀಟರ್ ದೂರ ಉಂಡು ಪನ್ನಡ 27 ಕಿಲೋಮೀಟರ್ ದೂರ ಉಂಡು. ಏತು ಗಂಟೆ ಬೋಡು ಪನ್ನಡ ಗೂಗಲ್ ಮ್ಯಾಪ್ 1 ಗಂಟೆಲ 35 ನಿಮಿಷ ತೂಪ ಉಂಡು. ಡ್ರೈವರ್ನ ಪುದರೆಂಚ ಪನ್ನಡ ಸಂತೋಷ್ ಪಂಡದು. ಇನಿ ಆರ್ನೊಟ್ಟಿಗೆ ಒಂಜಿ ಲಾರಿ ಲೈಫ್ ಅಂಚನೆ ಎಕಡೆ ಪಂಡೆ ಓಡೆ ಪನ್ನಡ ನಮ್ಮೂರಾಯಿನ ಮಂಗಳೂರು ಬೈಕಂಪಾಡಿಗೆ 27 ಕಿಲೋಮೀಟರ್ ದೂರ ಉಂಡು. ಅಂಚನೆ ಆರು ಏತು ವರ್ಷ ಆಂಡು ಪನ್ನಡ ಒಂಜಿ 89 ವರ್ಷ ಆಂಡಿಗೆ ಡ್ರೈವರ್ ಆದ್ ಈ ಲಾರಿ 4 ತಿಂಗಳು ಒಂಜಿ 6 ತಿಂಗಳು ಆಯ್ನಾತೆ ಅಂತ ತೋಜುಂಡು. ಇಂದು ಮಲ್ಲ ಸೆಟಪ್ ಇಜ್ಜಿ ಈ ಲಾರಿಡು. ಒಂಜಿ ಗೇರ್ ಬಾಕ್ಸ್, ಒಂಜಿ ಸ್ಟಿಯರಿಂಗ್, 6 ಟಯರ್, ಒಂಜಿ ಬಾಡಿ ಇತ್ತನ ಪಕ್ಕ ಲೋಕಲ್ ಆಯಿನ ಒಂಜಿ ಲಾರಿ ಆತಂಡು. ನೆಟ್ ಲೋಡ್ ಇತ್ತ ಕೊಣಪುಣೆ ಬೈಕ್ ಕಂಪಾಡಿಗೆ ಮೆಲಾನೆ ಪೋಂದುಂಡು. ಇತ್ತೆ ನಮ್ಮ ಸೀತಂಗೋಲಿ ಪೆರ್ಲ ಕುಂಬಳೆ ರೂಟುಡು ಉಲ್ಲ ನಮ್ಮ ಲಾರಿ ಡ್ರೈವರ್ನಕ್ಲಿ ಅಂದೋಜಿ ಏತು ಸಂಬಳ ಉಂಡು ಪಂಡದು ಕಮೆಂಟ್ ರೀತಿರು ಪನ್ಲೆ. ಅಂಚನೆ ನಮ್ಮ ವಾ ರೂಟ್ ಅದು ಓಪನೆ ಪನ್ನಂಡ ಅಂಗಡಿ ಮೊಗೇರು ಅಂಚನೆ ಪೆರ್ಮುದೆ ಬಂದ್ಯೋಡು ಜಂಕ್ಷನ್ ಆ ರೂಟ್ ಅದು NH ರೋಡುಗು ನಮ್ಮ ಸೇರುಣೆ. ಈ ಲಾರಿ ಏತನೆ ಮಾಡೆಲ್ ಪಂಡ 2012 ಮಾಡೆಲ್ ತೋಜುಂಡು. ಟಾಟಾ ಲಾರಿ ಆತಂಡು, ಬಾರಿ ಪೊರ್ಲದ ಪಿಲಿ ಲಾರಿ ಆತಂಡು. ಮಲ್ಲ ಸೆಟಪ್ ಇಜ್ಜಿ ಲಾರಿಡು ಕೆಲಸ ಅನ್ಪನಾಕ್ಲಿ ಒಂಜಿ ತಾಳ್ಮೆ ಇತ್ತನ ಮಾತ್ರ ವರ್ಕ್ ಮಾನ್ಕೊಳ್ಳಿ. ದಾನೆ ಪಂಡಂಡ ಟೈಮು ಉಂತುನ ಪೊರ್ತು ಅವು ಮಾತ್ರ ಕಾಪಿಯರ ಅಂತ ಉಪ್ಪುಂಡು. ಲಾರಿಡು ವರ್ಕ್ ಮಾನ್ಪನಾಕ್ಲೆಗ್ ಭಯಂಕರ ಕಾಪಿಯರ ಉಪ್ಪುಂಡು ಫ್ರೆಂಡ್ಸ್. ನಮ್ಮ ಇತ್ತೆ ವಾ ರೂಟ್ ಅದು ಪೋಪುನ ಪಂಡ ಪೆರ್ಲ ಸೀತಂಗೋಳಿ ರೋಡ್ ಆಯಿನ ಅಲ್ಪಡ್ದ ಅಂಗಡಿ ಮೂಗಿರಿ ತಿರುಗದು ಸೀದ ಪೆರ್ಮೂದೆಗೆ ಪೋದು ಚೇವರ ಅದು ನಮ್ಮ ಸೀದ ಬಂದ್ಯೋಡು ಜಂಕ್ಷನ್ ಅದು ನಮ್ಮ ಕುಡ್ಲ NH ರೋಡ್ಗೆ ನಮ್ಮ ಸೇರುಣೆ. ಆ ರೀತಿ ನಮ್ಮ ಇನಿ ಪೋಪುಣೆ. ಇತ್ತೆ ನಮ್ಮ ಅಂಗಡಿ ಮೂಗಿರಡು ಉಲ್ಲ ಬಯ್ಯದ ಪೊರ್ತು ಏರ್ಲಜ್ಜಿ ಇಂದು ಯಾನು ವಾ ದಿನ ಪೋಯಿನೆ ಪಂಡ ಸಂಡೆ ಪೋಯಿನೆ. ಸಂಡೆ ಬಯ್ಯದ ಪೊರ್ತು ಮಲ್ಲ ರೋಡು ಜನ ಇಜ್ಜಾಂಡೆ ಇನಿ ಉಪ್ಪಂದು ಟ್ರಾಫಿಕ್ ಮಲ್ಲ ರೀತಿಡು. ಆಂಡ ನಮ್ಮ ಇತ್ತು ಓಡೆ ಎತ್ತೆ ಪಂಡ ಅಂಗಡಿ ಮೂಗೇರಿ ಸುದೆ ಕರಿನಾತೆ ಬರೀ ಪೊರ್ಲುದೊಂಜಿ you point ಕೀಳೆ ತುಲೆ ಬಯ್ಯದ ಪೊರ್ತುಗು. ಆಂಡ ಲಾರಿದ ಗ್ಲಾಸ್ ಚೂರು ಪುಡತ್ತನು ಮಲ್ಲ ಕ್ಲಿಯರ್ ಇಜ್ಜಿ front you point ಮೆಲಾನೆ ಪೋಂಡು ಗರಾ ಪಟ್ಟೊಂದು. ಆಂಡ ಬಾರಿ ಪೊರ್ಲ ಅವನು ಕುಳ್ಳುದು ಪಾರೆ ಇತ್ತೆ ಗೊತ್ತಾ ಅವನು ಪೊರ್ಲ. ನಾನು 7 ಕಿಲೋಮೀಟರ್ ದೂರ ಉಂಡು ಪನ್ನಂಡ ಅಂದೋಜಿ 55 56 ಕಿಲೋಮೀಟರ್ ದೂರ ಉಂಡು ಬೈಕ್ ಕಂಪಾಡಿಗೆ ಲೋಡು ಜಪ್ಪಾಯರ. ಅಂಚನೆ ಇತ್ತೆಂಚೊಲ್ಲೆ ಎಕಡೆಂಚೆತ್ತೆ ನಿಖೇಳಿ ತುಲೆ ಭಯಂಕರ ಟಯರ್ಡ್ ಆಪುಂಡು. ದಾನೆ ಪನ್ನಂಡ ದಿಂಜ ಮಲ್ಲ ರೀತಿಯ ಪಾತೆರಂತ ಆಪುಜಿ ಆರು ಡ್ರೈವಿಂಗ್ ಮಂತೊಂದು ಪೋಪೇರು. ನಮ್ಮಿತ್ತೆ ಓಲುಳ್ಳ ಪನ್ನಂಡ ಪೆರ್ಮುದೆ ಟೌನ್ಗೆ ಎತ್ಯ ರೈಟಿಗೆ ಪೋಂಡ ಪೊಸಟಿ ಗುಂಪೆಗೆ ಬೇರೆ ಆಪುಂಡು, ಧರ್ಮದರ್ಕ ಬೇರೆ ಆಪುಂಡು. ನಮಕ್ ವಾಪಡೆಕ್ಕೆ ಬೇರೆ ಪನ್ನಂಡ ಲೆಫ್ಟ್ಗೆ ಪೋಯರ. ಲೆಫ್ಟ್ಗೆ ಪೋದು ನಮ್ಮ ಬಂದ್ಯೋಡು ಜಂಕ್ಷನ್ ರೂಟ್ಗೆ ಪೋಯರ ಫ್ರೆಂಡ್ಸ್. ನಮ್ಮ ಇತ್ತೆ ಬಂದ್ಯೋಡು ಜಂಕ್ಷನ್ಗೆ ಎತ್ತಿ ನಮ್ಮ ಮುಲ್ಪಾರ್ದು ಸೀದ ಕುಡ್ಲ ಓಪನೆ NH ರೋಡ್ಗೆ ನಮ್ಮ ಸೇರುಣೆ. ಅಂಚನೆ ನಮ್ಮ ಇತ್ತೆ ಬತ್ತಿನ ರೋಡು ಮಲ್ಲ ರೋಡ್ ಎಡ್ಡೆಜ್ಜಿ ರೋಡ್ ಎಡ್ಡೆ ಉಂಡು ಆಂಡಲ ಒಂಜಿ ಎಲ್ಲಿಯ ರೋಡ್ ಆತಂಡು. ನಮ್ಮ ಇತ್ತೆ NH ರೋಡ್ಗೆ ನಮ್ಮ ಸೇರ್ಕ ಸೀದ ಸೇರಿದೆ. ಈ ರೋಡ್ ಮಲ್ಲ ತುಯರದಾಲ ಇಜ್ಜಿ ಪಂಡ ಸರ್ ಹೋಗ್ಬಿಡ ನಾಮ ಲಾರಿಡ್ ಅಂದರೆ ಲಾರಿದ ಸೌಂಡ್ ಭಯಂಕರ ಕೇನೋ ಇತ್ತು ಅಂಚೆ voice over video ಕೋರ್ಪುಣೆ ನಮ್ಮದೇ ಮುಲ್ಪಡ್ದು N H road ಸೇರಿದು ನಮ್ಮ ಸೀದಾ ಕುಡ್ಲ ಹೋಗ್ಪುಣೆ ಆಪಡಕು ಈಪಡಕು ಇಕ್ಲ ಬ್ಯಾರೇಜ್ ಸರ್ತ ಹೋಗ್ಪುಣೆ ತುಲೆ ಆದರೆ ಈ ರೋಡ್ ಬೈಕ್ ಒಂದು ಬರೇರಿ ಜಿಮ್ ಬರೇದುಂಡು ಆಣ ಬೈಕ್ ಬರೋಲಿ ದಾನೆ ಮನೆ ನಮ್ಮ ಊರತ್ತ ಬರೋಲಿ ಬೈಕ್ ಊರ ಬರೋಲಿ ಒಂಥ ಸಮಯ ಉಪ್ಪು ఒక ಫೈನ್ ಊರ ಬೂರು ಹೊಸ ಅಂಗಡಿಗೆ 8 ಕಿಲೋಮೀಟರ್ ದೂರ ಉಂಡು ಪನ್ನೊಂಡು 2.7 ಕಿಲೋಮೀಟರ್ ದೂರ ಉಂಡು ಆಪುಡೆಟ್ಟು ಬಾರೀ ಪೊರ್ಲುದೊಂಜಿ ರೈಲು ಟ್ರ್ಯಾಕ್ ಇತ್ತೊಂಜಿ ರೈಲು ಬರೋಡಿತ್ತುಂಡು ಬಾರೀ ಪೊರ್ಲುದೊಂಜಿ ವ್ಯೂ ಪಾಯಿಂಟ್ ಆತು ನಮ್ಮ ಇತ್ತು ಹೊಸ ಅಂಗಡಿಗೆ ಎತ್ತಿಯನ ತೋಜುಂಡು ಅಂಚೆ ಮಲ್ಲ ರೋಡ್ ರಶ್ ಇಜ್ಜಂಡು. ಈ road truck lorry 8 kilometre speed ಪನ್ನೊಂಡು 80 kilometre speed ತೋಜುಂಡು ದೂರಡು ಜ ಕಿಲೋಮೀಟರ್ ಚೆಕ್ ಮನ್ಪುಡ ಒಂಜಿ ತೋಜುಂಡು ನಿಗೀಲ ತುಲೆ ಸೆನ್ಸರ್ ತೋಜುಂಡು ನಮ್ಮ ಲಾರಿ ಟೋಟಲ್ ಅದ 56 57 ಕಿಲೋಮೀಟರ್ ಸ್ಪೀಡ್ ಪೋಂದುಂಡು ಕರೆಕ್ಟ್ ತುಲೆ ಅಂದು 56 ಕಿಲೋಮೀಟರ್ ಸ್ಪೀಡ್ ಪೋಂದುಂಡು ಮೆಲ್ಲ ಪೋಂದುಂಡು ಅಂಚನೆ ನಮ್ಮ ಇತ್ತೆ ರೈಲು ತುಯ್ಯ ತುಲೆ ಬಾರೀ ಪೊರ್ಲುದೊಂಜಿ ವ್ಯೂ ಪಾಯಿಂಟ್ ಮಲ್ಲ ವ್ಯೂ ಪಾಯಿಂಟ್ ತಿಕ್ಕಿಜ್ಜಿ ರೈಲು ತುಯ್ಯ ನಮ್ಮ ಆ ಸೈಡಿಡೆ ಅಂಚನೆ ನಮ್ಮ ಇತ್ತೆ ತಲಪಾಡಿಗೆ 2.5 ಕಿಲೋಮೀಟರ್ ಸ್ಪೀಡ್ ಉಂಡು ಮೆಲಾನೆ ಪೋಂದುಂಡು ಲಾರಿ ಫ್ರೆಂಡ್ಸ್. ತಲಪಾಡಿ toll gate ಎತ್ತಿ ಮುಲ್ಪಡ್ದು ಟೋಲ್ ಕೊಡ್ದು ನಮ್ಮ ಸೀದಾ ಬೈಕ್ ಕಂಪಡಿಗೆ ಹೋಗ್ಪುಣೆ ಟೋಲ್ 8 ರೂಪಾಯಿ ಗೊತ್ತುಜ್ಜಿ ಲಾರಿಗೆ ಟ್ರಕ್ 178 ರೂಪಾಯಿ ತೋಜುಂಡು ಇದು ಕರೆಕ್ಟ್ ಗೊತ್ತು ಅಲ್ಲೊಂಜಿ ಬೋರ್ಡ್ ಬರೆದಿತ್ತು ಐನು ತುಯ್ಯೆ ನೀಗ್ಲೆ ಗೊತ್ತಿತ್ತಿನ ಕಾಮೆಂಟ್ ಇತ್ತಿರಪ್ಪ ಅಲ್ಲೇ ಅಂಚನೆ ಇತ್ತೆ ಮುಲ್ಪ fast tag scan ಮಂತು ಮುಲ್ಪಡ್ದು ನಮ್ಮ ಸೀದಾ ಬೈಕ್ ಕಂಪಡಿಗೆ ಪೋಪುಣೆ ಫುಲ್ಲು ಲಾರಿ ನಿಗೀಲ ಲಾರಿ ತೂನನೇ ಖುಷಿ ಆಪುಂಡು ಮುಲ್ಪಡ್ದು fast tag correct and ಅಂಚನೆ ನಮ್ಮ ಇತ್ತೆ ಮುಲ್ಪಡ್ದು ಸೀದಾ ಪೋಯ್ ಫ್ರೆಂಡ್ಸ್ ಬೈಕ್ ಕಂಪಡಿಗೆ. ಈತ ಮುಟ್ಟ ಟ್ರಾಫಿಕ್ ತಿಕ್ಕಿದ್ದಿ ನಾನು ರಡ್ಡು ಟ್ರಾಫಿಕ್ ತಿಕ್ಕು ಯಾರು ಪಂಡೇರು ಅಂಜನೆ ಎದುರು ಪೋಣಾಗ ಇತ್ತೆ ಫ್ರೀ ಆದ್ ಲಾರಿ ಪೋಂದುಂಡು ಬಾರೀ ಪೊರ್ಲುಡೆ ಎದುರು ಪೋಣಾಗ ಬಾರೀ ಪೊರ್ಲುದ ಒಂಜಿ ಸಂಕದ ಈ ಪಾಯಿಂಟ್ ನಿಗೇ ತುಲೆ ದೂರಡು ಸೂರ್ಯ ಅನ್ನೆ ತೂವೊಂದೇ ಬಾರೀ ಪೊರ್ಲ ಅಪ್ನ ಈ ಪಾಯಿಂಟ್ ತುಯ್ಯಾರ. ಚೂರು ಕಿಲೋಮೀಟರ್ ಕರಿನಾತೆ right side full traffic 1 kilometre ದೂರ ಟ್ರಾಫಿಕ್ ಉಂಡು ತೋಜುಂಡು ದೂರ ಕ್ರಿಕೆಟ್ ಗೊಬ್ಬೊಂದುಲ್ಲೆರ್ ಯಾನ್ಲ ತೂಯ ಬಾರೀ ಪೊರ್ಲದ ಒಂಜಿ ಗ್ರೌಂಡ್ ಆತ್ಂಡ್ ಅಂಚನೆ ನಮಕ್ಲ ಒಂಜಿ ಟ್ರಾಫಿಕ್ ತಿಕ್ಕುಂಡು ಮೂಲು ಒಂಜಿ 10 ನಿಮಿಷ 20 ನಿಮಿಷ ಉಂತುಪನ ತೋಜುಂಡು ಎದುರುಡು ಕೆಲವು ಕಾರ್ದಾಕ್ಲು ಫಾಂಡ್ ಪಾತೆರೊಂದುಲ್ಲೆರ್ ಮೊಬೈಲ್ಡ್ ಅವೇ ಕಷ್ಟ ಆಪುಣೆ ಬೇಜಾರ್ ಆಪುಣೆ ಫಾಂಡ್ ಪಂತ ಪಾತೆರೊಂದು ಪೋರ್ಚಿ ಜೋಕ್ಲು ಫ್ಯಾಮಿಲಿ ಊರಪ್ಪುನ ಕಾರ್ಡ್ ಅವ ಭಯಂಕರ ಡೇಂಜರ್ ಎದುರುದು ಬತ್ತು ಪಿರೋಡ್ದು ಬತ್ತು ಗುದ್ದುನ ಪೋಂಡೇ ಪೋಂಡು ಲೈಫ್ ಫೋಂಡೆ ಅಂಚನೆ ಫುಲ್ಲು ಟ್ರಾಫಿಕ್ ಒಂಜಿ ಜನ ನುರ್ಕಂಡ ಅವಳೆ ದೂರಡೆ ಮೂಲು ಒಂಜಿ 10 ನಿಮಿಷ 20 ನಿಮಿಷ ಉಂತುಪನ ತೋಜುಂಡು ಆ ಫೀಲ್ ಆಪುಂಡು ಅಂಚನೆ ಎಡ್ಡೆ ರೀತಿಡ್ ಉಂತುಪ ಗ್ಯಾರಂಟಿ ಉಂತುಪ ಮೂಲು 10 ನಿಮಿಷ ಮೂಲು ಏಪಲ ಟ್ರಾಫಿಕ್ ಆಪುಂಡಿಗೆ ಆರ್ ಪಂಡೆರೆ ಎಂಕ್ ಕಿಲೋಮೀಟರ್ ಜಾಸ್ತಿ ಉಂಟು. ಬಯ್ಯದ ಬರುತ್ತ ಕೆಲಸ ಬರುತ್ತು ಒಬ್ಬ ಪೂರಾ ಒಪ್ಪೆ ನಮಕ್ಲ ಅದಕ್ಕೆ ಮೂಳು ನಾನು ಬೈಕಂಪಾಡಿಗೆ 8 ಕಿಲೋಮೀಟರ್ ದೂರ ಉಂಡು ಪನ್ನೊಂಡ ಅಂದೊಜಿ 7 8 ಕಿಲೋಮೀಟರ್ ದೂರ ಉಪ್ಪು ಆತೆ ಉಪ್ಪು ಮಲ್ಲ ಕಿಲೋಮೀಟರ್ ದೂರ ಉಪ್ಪು ಅಂದು ಅಂಚನೆ ಎಡ್ಡೆ ನಿದ್ರೆಲ ಬರೊಂದಿತ್ತುಂಡು ಭಯಂಕರ ಬೋರ್ ಆಪುಂಡು ದಾನೆ ಪಂಡ ದಿಂಜ ಹೊರ್ತು ಡ್ರೈವರ್ಡ ಪಾತೆರ ಅರೆ ಡ್ರೈವಿಂಗ್ ಮನ್ಪೊಡು ಟೈಮಿಗೆ ಎತ್ತೊಡತ ಅಂಚ ನಮ್ಮ ಮೆಲಾನೆ ಕುಲೊಂದು you point ಊರ ತೂವೊಂದು ಮೆಲಾನೆ ಪೋಂದುಲ್ಲ ಫ್ರೆಂಡ್ಸ್. ಬೈಕಂಪಾಡಿಗೆ ನಮ್ಮ ಎತ್ತಿಯ ಒಂಜಿ ಆಚರಣ ಬೈಕಂಪಾಡಿಗೆ ನಮ್ಮ ಎತ್ತಿ ಅಂದು ಫುಲ್ಲು ಕೈಗಾರಿಕೆ area truck lorry ಪೂರ ಮೂಲ ಉಂಡು ಒಂಜಿ ಎಲ್ಲೆ ರೋಡ್ ಆತುಂಡು ಮೂಲ ಮಲ್ಲ ರೀತಿಯ ಅಂಗಡಿ ಇಜ್ಜಿ ಅಂತ ತೋಜುಂಡು ಅಂಚನೆ ಐಡ್ದುಕು ನಮ್ಮ ಸೀದಾ ಕೆಜಿ ತೂಕುನಾಡೆ ಸೀದಾ ಪೋಯ ಈ ಲಾರಿನ ಅಷ್ಟಕ್ಕೆ ತೂಕೋಡು 8 ಕಿಲೋ ಉಂಡು ಪಂಡದು ಐನ ಬಿಲ್ಲು ದೆತ್ತೊಂದು ಪೋದು ನಮ್ಮ ಅಲ್ಪ ಕೋರುಂಡು ಕಂಪನಿ ಪೋದು ಕೋರುಂಡು. ಹಾಯ್ ಫ್ರೆಂಡ್ಸ್, ಅಂಚನೆ ನಮ್ಮ ಲೋಡ್ ಜಪ್ಪಾರ ಎತ್ತಿ ಇಡೆ ಬೈಕಂಪಾಡಿ ಮಂಗಳೂರು ಬೈಕಂಪಾಡಿಗೆ ಎತ್ತಿ ಲೋಡ್ ಜಪ್ಪಾರ ಅಂದ್ರೆ ಆಯ್ತದ ಲೋಡು ಪಂಡೆಂಡ ಮರತ ಪೊಡಿ ಇಜ್ಜ ವೇಸ್ಟ್ ಪೊಡಿ ಪ್ಲೈವುಡ್ ಪನ್ಪುಣ ಅಯ್ನ ಪೊತ್ತೆರ ಪನ್ಪುಣ ಒಂಜಿ ವೇಸ್ಟ್. ಅಂಚನೆ ನಾಳೆ ಮುಕ್ಕಳಿಗೆ ಪಿದಾಡ್ದಿತ್ತ ಗಂಟೆ ಗಂಟೆ ನೋಡ ಕರೆಕ್ಟ್ ಆಜೆ ನಲ್ಪ ಒಂದು ಬತ್ತನೆ ಲೋಡು ಜಪ್ಪಾರ ಬತ್ತನೆ ಒಂಜಿ ಲಾರಿ ಟ್ರಿಪ್ ಲಾಗ್ ಆತನೆ ಈಗಿತ್ತ. ಅಂಚನೆ ಲಾರಿ ಮೂಲುಂಡು ಒಂದು ಟಾಟಾ ಲಾರಿ ಅಂಚನೆ 2012 ಲಾರಿ ಆತಂಡು. ಏತ್ ಸಂಬಳ ಗೊತ್ತುಜಿ ಕರೆಕ್ಟ್ 1500 ತೋಜುಂಡು. ಒಂದು ಓನರ್ ಬೇತೆ ಡ್ರೈವರ್ ಬೇತೆ ಅಂಚ ಓನರ್ ಡ್ರೈವರೇ ಓನರ್ ಅತ್ತು. ಅಂಚನೆ ಲೋಡು ಎತ್ತುಂಡು ನಾನು ಐತೆ ಮೂಲು ಜಪ್ಪವನೆ. ಹಾಯ್ ಫ್ರೆಂಡ್ಸ್, ಒಂದು ಏತು ಲೋಡ್ ಉಂಡು ಪಂಡ ಒಂದು ಪ್ಲೈವುಡ್ ವೇಸ್ಟೇಜ್ ಅವು ಅದನ್ನ ಏತು ಟನ್ ಉಂಡು ಪಂಡ 6 ಟನ್ ಉಂಡು. ಅಂಚನೆ ಲೋಡ್ ಜಪ್ಪಾರ ಚೂರು ಲೇಟ್ ಆವು ಒಂಜಿ ಜನ ಕೋಡೆ ಬತ್ಸಂಡಿಗೆ ಕೋಡೆ ಬಯ್ಯಾಡಿ ಈ ಇತ್ತರ ಲೋಡ್ ಜಪ್ಪಾತ ಸರಿ. ಅಂಚನೆ ಈ ಲೋಡ್ದ ವಿಷಯ ಈ ಲಾರಿದ ವಿಷಯ ಒಂದು ಪ್ರಾಬ್ಲಮು ಸ್ಟೇ ಆಂಡ್ ಅವು ಕೂಡ ಬಾಕಿ ಆಪುಣೆ ಇತ್ತೆ ಎನ್ಮಾಂಟೆ ಜಪ್ಪ ಬರಂಡೇರು ಲೋಡು ವಾ ಕಂಪಿನಿ ಪನ್ಪುಜಿ. ಹಾಯ್ ಫ್ರೆಂಡ್ಸ್, ಲೋಡು ಅನ್ಲೋಡ್ ಆತಜಿ ಕೋಡೆ ಒಂಜಿ ಲೋಡು ಐನಾತೆ ಅನ್ಲೋಡು ಕೋಡೆ ಎತ್ತು ಮುರಾಣಿ ಬತ್ತಿನ ಲೋಡು ಕೋಡೆ ಅನ್ಲೋಡ್ ಐನಾತೆ ನಾನು ಒಂಜಿ ಲೋಡು ಅನ್ಲೋಡ್ ಆರುಂಡು ಲೈ ಬಾಕಿ ಉಂಡು ಅವು ಐನೋಡುದಕ್ಕೆ ಎಂಕಲ್ನ ಒಂಜಿ 10 ಗಂಟೆ ಬತ್ತಾರೆ ಆ ತೋಜುಂಡು ಗೊತ್ತುಜಿ ಕರೆಕ್ಟ್ ಅದು ಅಂಚನೆ ಗಂಟೆ ಗಂಟೆ ನೋಡು ಕರೆಕ್ಟ್ ಆಜಾರ ಒಂದು ಬತ್ತುಂಡು ಇಟ್ಟು ಏತ್ ಕೆ ಜಿ ಉಂಡು ಪಂಡಂಡ ಕರೆಕ್ಟ್ ಆದ 6 ಟನ್ ಉಂಡು. ಮೋನೆ ಪೂರ ದೆಕ್ಕಗ ಫ್ರೆಂಡ್ಸ್ ಭಯಂಕರ ಬೇಜಾರುಂಡು ಕೋಡೆ ಜಪ್ಪೇರ ಆತಜಿ. ಈ ಲಾರಿ ಲೈಫ್ ಉಂಡು ಪೊಕ್ಕಡೆ ಆಪುಜಿ ಭಯಂಕರ ಕಷ್ಟ ಉಂಡು ಕುಳೈ ಫುಲ್ಲು ಉಮ್ಮಿಲು ಫಸ್ಟ್ ದಿನ ಬತ್ತನೆ ಅಂದರೆ ಅಕ್ಲೆ ಮಾತ್ರ ಗೊತ್ತಾಪುಜಿ ಅಂಚ ಅಕ್ಲೆ ಅಭ್ಯಾಸ ಆತಂಡು ಈ ಡ್ರೈವರ್ನಕ್ಲೆ ಆಂಡ ಹೆಂಕ್ ಫುಲ್ಲು ಉಮಿಲ್ ತುಚ್ಚಿದ್ದು ನಿದ್ರೆನೇ ಇಜ್ಜಿ. ಲಾರಿ ಲೈಫ್ ಎಂಚಿತ್ತಿನ ಪಂಡ ಎಂಕ್ ಕೋಡೆ ನಿದ್ರೆ ಮಲ್ಲದಾಲ ಇಜ್ಜಂಡು ಫಸ್ಟ್ ಟೈಮ್ ಅದು ಲಾರಿ ಜಪ್ಪುಣೆ ಉಮ್ಮಿಲ್ ಭಯಂಕರ ಉಮ್ಮಿಲ್ ಇತ್ತು ತುಲಯಲ್ಲ ಆತ ಮಲ್ಲ ಸೆಟಪ್ ದಾಲ ಇಜ್ಜಿ ಇಂದೊಂಜಿ ಲೋಡ್ ಒಯ್ಪುಣ ಒಂಜಿ ಗಾಡಿ ಆತಂಡು ಅಂಚನೆ ಮಲ್ಲ ಸೆಟಪ್ ದಾಲ ಇಜ್ಜಿ. ಲಾರಿ ಲೈಫ್ ಭಯಂಕರ ಕಷ್ಟನೇ ಪನೋಲೆ ಅಕ್ನ ತೂನ ನನ್ನ ಅಕ್ಲೆ ಅಭ್ಯಾಸ ದೋಪುಂಡು ನಮ್ಗೆ ಅಭ್ಯಾಸ ಇಜ್ಜತ್ತ. ಅಂಚನೆ ಏರುವಂಥ ಲಾರಿ ಡ್ರೈವರ್ ಅದು ಪೋಪೇರ್ ಪಂಡದು ಕಾಮೆಂಟ್ ರೀತಿ ಪನ್ಲೆ ಎಂಚಾಪುನು ಪಂಡದು ಕಾಮೆಂಟ್ ರೀತಿ ಪನ್ಲೆ ಫ್ರೆಂಡ್ಸ್. 10 ಗಂಟೆನ ನಮ್ಮ ಲೋಡು ಅನ್ಲೋಡು ಆಂಡ್ ಈ ವರ್ಕ್ ಎಂಚ ಪಂಡ ಭಯಂಕರ ತಾಳ್ಮೆ ಓಡು ತಾಳ್ಮೆ ಎತ್ತಿನ ಮಾತ್ರ ಈ ಒಂಜಿ ವರ್ಕ್ ಬರೋಲಿ. ನಾವು ಅಲ್ಪಡ್ದು ಅನ್ಲೋಡ್ ಮಂತದ್ದು ಸೀದ ಒಂಜಿ ಹೋಟೆಲ್ ಹೋದು ಚಾ ಪರ್ಕ ಪಂಡದು ಆರು ಏನು ಪಂಡೆ ನಮ್ಮ ಸೀದ ಚಾ ಪರಿಯರ ಪೋಯಿ ಒಂಜಿ ಹೋಟೆಲ್ಗೆ ಪೋಯ ಒಂಜಿ ರಡ್ಡು ಪೂರಿ ಬೊಕ ತಟ್ಟು ದೋಸೆ ಪೂರ ತಿಂದ ಮಲ್ಲ ಎಡ್ಡೆ ಹೆಜ್ಜೆ ಪಂಡ ಉತ್ತರ ಕನ್ನಡದ ಒಂಜಿ ಹೋಟೆಲ್ ಆತಂಡು. ಅಂಚನೆ ಇಡೀ ಏನು ವೀಡಿಯೋ ನುಂತಾಪೆ ದಾನೆ ಪಂಡ ನಾನು ಅಲಜ್ಜಿ ನಾನು ಲೋಡ್ ಅನ್ಲೋಡ್ ಮಂತದ್ದು ಸೀದಾ ಪೋಪಡೆ. ಹಲೋ ಗೈಸ್, ಈ ರೀತಿದ ಲಾರಿ ಲೈಫ್ ವಿಡಿಯೋ ಬೋಂಡ ಕಾಮೆಂಟ್ ರೀತಿ ಕಾಮೆಂಟ್ ಪನ್ಪುಲೆ ಆಯ್ನಾತ್ ಕಾಮೆಂಟ್ ಪನ್ಪುಲೆ ಲೈಕ್ ಪನ್ಪುಲೆ ಶೇರ್ ಪನ್ಪುಲೆ ಪೂರ ಮನ್ಪುಲೆ. ಜೈ ತುಳುನಾಡು ಪಂಡದು. Bye bye.